ಎಂಚಿನ ಕಾಮಿಡಿ ಮಾರೆ. ಬಾದಾಮ್ ಬಾದಾಮ್ ಬಾದಾಮ್, ಕಚ್ಚಾ ಬಾದಾಮ್ ಕಾಣಿಡುತ್ತ ಬತ್ತುಕುಲ್ದೆ ಕಚ್ಚಾ ಬಾದಾಮ್. ಏನಾಡ್ ಬರಿ ಒಂಜಿ ಪುಲ್ಯ ಕಾಂಡ ಬೈದೆ ಮಾರೆ. ಒಂಜಿ ಆಂಡಲ ಬಾಡಿಗೆ ಉಂಡ ಬಾಡಿಗೆ ಚಿಂದ ಆಡಿಗೆ ಕುಲ್ದೆ ಮೂಲು ಅಬ ಆಡಿಗೆ ಬಣ್ಣ ಒಂಜಿ ಆಡಿಗೆ ಬೋಡು ಅಲೆ ಆಡಿಗೆ ಬಣ್ಣ ಕಮ್ಮಿದಾನೆ ಮೊಬೈಲ್ ಮಾತಾಡೋದು ಬರೋದಿಲ್ಲಿ ಬರಡೆ ಬರಡೆ. ತಗೋ ಬಾಬಾ, ತಗೋ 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 ತಗೋ. ಛೆ, ನೀನು ಏನು ಟೆನ್ಷನ್ ಮಾಡಬೇಡ ಆಯ್ತಾ? ಯಾವ್ದು ಬೇಕು ತಕೋ ಬಾಬಾ, ತಕೋ ತಗೋ ತಗೋ. ಒಂದು ನಿಮಿಷ. ಒಳ್ಳೆ ಕುದುರೆ ನಿಮಗೆ ತುಳುವಾರ್ ಪೂಜಾ ತಗೋ ಬಾಬಾ, ತಗೋ. ಅಲ್ಲೇ ಎಂತ ನನ್ನನ್ನು ಮಾತಾಡಲಿಲ್ವಾ? ಹಾಗಾದ್ರೆ ನೀನು ಸಾಯಿ ಬಾ. ಅಂಡ ಆಯ್ತು ಬಾಬಾ, ತಗೋ. ಈಗ ಕೊರು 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 ಎತ್ತು ಓಡಾತ. ಹೌದು, ಕೋಡ ಕರ್ದೋ ಇದೆ. ಕೇವಲಿಕ್ಕೆ ಜೋತಾಯಿನಿ. ನಾದನು ಕೋಪೆ ಅಂದೆ. ಹೌದು ಬಾಬಾ, ಆಯ್ತು. ಎಂತ ಬೇಕು ಅದೆಲ್ಲ ತಗೋ ಆಯ್ತಾ? ನೀನು ಏನ್ ಟೆನ್ಷನ್ ಮಾಡಬೇಡ. ಸರಿ, ಇಡ್ತೇನೆ, ಆಯ್ತು. ಒಂದ್ ಲೆಕ್ಕ ಮನ್ಪುನಿ ಒಂಜಿ ಕಂಡನಿ ಬೊಡಿದಿ ಬಣ್ಣಂಜಿ ಏತ್ ಅಣ್ಣನ್ನು. ಸುರುಕು ಸರಿ ಇಟ್ಟು ಪಾತೆರೆ ಕಲ್ತು ಇಂಚನ ಇಂಚನ ಅನ್ನ ಅನ್ ಅನ್ನೊಂದು. ಅಣ್ವನೆ ನಮ್ಮಿ ಐದು ಎನ್ನ ನಾವ ಎಕಾರ್ದ ಬಾತೆರ ಜನ ಮಾರೆ ಅತ್ಯ ಈರಡ ಬಡಿದಿರ ಬಾತೇರಿ. ಬಕ್ಕ ಬಡಿದಿ ಬಡಿದಿ ಅಂಡ ಎನ್ನತ್ತು. ಬಕ್ಕ. ನಿನ್ನ ಮೊಬೈಲ್ ಬಿಡ್ತಾ ಇದ್ದಿ. ಹಲೋ ಲೇ ನಿಕ್ಕೊಂಜಿ ಏರ್ಲ ಆಪುಂಡೆ ಮಗ ನೀನು ವಾಯ್ಸ್ ಗೊತ್ತಾಗ್ತದೆ ನಿಕ್ ಗೊತ್ತಾರ ಮಾತಾಡ ಸೊಲ ಆ ಮಾತಾಡ ಮಾತಾಡೋಣ ಬಗೇನ ನಿನ್ನ. ಹಾ ದಿನ ಬಂದಿಲ್ಲ, ದಿನ ಬಂದಿಲ್ಲ. ಕಂಚ ಯಾನ ಜೋರ. ನೆರಿಯಲ್ಲ. ಪುಗಾರ್ನಿ. ಉಗಾರ್ನ ಕಾಂಡ ಬೇಗ ಇದೆ ನಾನು. ನಾನು ಪುಲ್ಯ ಕಾಂಡೆ ಒಂಜಿ 5 ಗಂಟೆ ಬೈದೆ. ಅಂದ ಗೊತ್ತಾಗುಂಡು. ಅವೆಂಚ? ಜಿಪ್ಪ. ಎನ್ನ ಬತ್ತಿ ಬೇಡಿಗೆ ಜ್ಞಾನಿ. ಕಾಂಡೆ. ಅಂದಿ. ಕಾಂಡೆ ಅಂಡ ಮೊಲ್ಲ ರಸಿಕೆಂಬೆ ಆನಂದ ಈ ತೋರ್ಸಾರ ನಮ್ಮ ಒಟ್ಟಿಗೆ ಬೆನ್ನೋದಿಲ್ಲ. ಒಂಜಿ ಚೂರು ಬಂಡಿ ಜಾತ. ಈ ಮಾಮಲ ಕುದುಕೆ ಮಾರೆ ಯಾನು ಪಡ್ಕೆ ಮೈ ತಾಂಡ್ ಬಂದಿನಿ. ಈ ರಸಿಕತಿ ಸಿಕ್ಕದೆ ಕರ್ಮದ. ಒಂಜಿ ಒಂಜಿ ನಿಮಿಷ, ಎಗ್ಡೆ ಎಗ್ಡೆ ಫೋನ್. ಧರ್ಮಸ್ಥಳ. ಅತ್ತಿಯ ಇನ್ನು ಬಸ್ತ ರಂಜನ್ ಹೆಗ್ಡೆ. ರಂಜನ್ ಹೆಗ್ಡಿರ. ಹಲೋ ಅಣ್ಣಾರ ಪಾರ್ದ ಜರ ಅತ್ತೆ ಇನಿ ಪಾರ್ದ ಜರ. ಅತ್ತ ಮಾರ ಹೆಂಗ್ ಪೂರ ಅಕಲ್ದ ಪನ್ಪ ಮಾರೆ ಯಾನೊಂಜಿ ಮಾರ ಬುಲ್ಪು ಚಂಡಿತ್ತಿನ ಬರ್ಸೋಕೊಂಡು ಪಾರ್ದ ಜೈಕ್. ಇಂಜಿನಿಯರ್. ಚಡ್ಡಿ ಅತ್ತ. ಪೀಸಿಯ ಎಕ್ಕ ರಡ್ಡು ಪಡ ಸೆಲ್ಟೀಸ್. ಅವೇ ರಡ್ಡು ಪಡವನ್ನಿ. ಡೇ. ನಿಕ್ಕಲಿನ ನಮ್ಮ. ಹೌದೇ? ಅಣ್ಣ ಸರಿ ಸರಿ ಅದು ಪಾರ್ದ ಹಿಂಗೊಂಜಿ ಫೋನ್ ಅಂತ ಬಂದೆ. ಸರಿ, ದೀಪ wash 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 ಮಾಡ್ತೀರಿ ವಾಶ್. ಯಾನರ ಪಕ್ಕ ಫ್ಯಾನ್ ಹೆಂಗ್ ಕರ್ನೋಟು ಸೆಲ್ಫಿ ಇದೆ ಪೆರಡಿತ್ತೆ. ಏನು? ಇದು ಕಾಪಿ ಗಾಡ್ ಸರ್. ಹತ್ತು ಮಾರ ಅಡಿಗೆದ ಮಾಸ್ಟಿಯ. ಅಡಿಗೆದ ಮಾಸ್ಟರ್. ಏನು? ಆರು ಅಟಿಲ್ಡು ಭಾರಿ ಫೇಮಸ್. ಅಲ್ಲ. ಆಯ್ಕಲ್ಲಿ ಮಾತೆಲ್ಲ ಮಾಸ್ಟರ್ ಮಾಸ್ಟರ್ ಅನ್ಪಿನಿ. ಅಡಿಗೆ ತಾತ ಮನ್ಪೇರು. ನ ಸಾವು. ಪಕ್ಕ ನಿನ್ನ ಸಾವು. ಎನ್ನ ಸಾವು ಜೈದುಂಬ ಆರೆ ಓಪೇರು. ஐயங்காறு வீட்டு அழகே, ஐயங்காறு வீட்டு அழகே. ಮಾಸ್ಟರ್. ನೀನು ಎಡ್ಡೆ ಮಲ್ಪಡು ಲೊಕ್ಕು ಮರ್ಯ ಲೊಕ್ಕು ಇದು ಆಟೋ ಬಟ್ಟಿಲ್ಲ. ಕಿರ್ಮಿನಿ. ಈ ಕಾರು ಬತ್ತಿನತ್ತ ಸೈಟ್ ಪೋಯಿನ ಫಸ್ಟ್ ಸೀನ್ ಹೊರಕ್ಕೆ ಲಗಾಡಿ ದೆತ್ತ ಮರೆ. ಇನ್ನ ಕಾರ್ ಬರ್ತಾರೆ ಮರಲು ಆತದೆ. ಪೋಯ್ ಪೋಯ್ ಮರೆ. ಕೂಡಿ. ಸಾವುಗು. ಇದೆ ಮೆರ್ನೊಂಜಿ ಫೆಸಿಲಿಟಿ ಗೊತ್ತಿಲ್ಲ ಮೇರ್ ಸಾವುಡು ಸ್ಪೆಷಲ್ ಅಟ ಕೂಡ ಆತ ತರ್ನೊಂಜಿ ಆಫರ್ ಬೇಕು ಅವಿನ ಆಫರ್ ಓಕೆ ನಮ್ಮೇರ್ ಸೈತಾರಡ ಅಮ್ಮೇಲೆ ಕೆರಿ ಅಂಡ ಅಂಚತ್ತು ಮಾರ ಉದಾಹರಣೆ ಇತ ನಿನ್ನ ಅಮ್ಮೇರ್ ಸೈತಾರ ಉದಾಹರಣೆ ಕಥಾ ಉದಾರ ಉದಾರ ಇತ ಅರ್ನ ನಿನ್ನ ಅಮ್ಮೇರ ಸಾವು ನರೇ ಕೊರಿ ಅನ್ನ ನಿನ್ನ ಸಾವು ಫೀಟ್ ಒಂದು ಫ್ರೀ ಮಾರ್ರೆ. ಅಪ್ಪನೈತ ನಿನ್ನ ಅಮ್ಮೇರು ಸೈತಾರನ ನಿನ್ನ ಸಾವು ಫ್ರೀ. ನಮ್ಮೇರ್ ದುಂಬಿ ಹೋದ್. ಓ ರಾಮದೇವ ಚಂದ್ರ ಗೋವಿಂದ ವೆಂಕಟರಮಣ ಲಗಡಿ ದತ್ತ ಮಾರ್ಯ, ಒಂಜಿ ಫಂಕ್ಷನ್ ಲಗಡಿ ದತ್ತ, ನೀನು ಅಮ್ಮೇನ ಸಾವು ಪಂಡಿದತ್ತ ಮಾರ್ಯ. ಎಂಚ ಸಾಯಿರ್ನ ಅವೇ ಮಾರ್ಯ, ಐದೊಂದು ಪಂತೊಂಡ ನಿನ್ನ ಸಾವು ಏನು ಪ್ರೀ ಮಲ್ತು ಮಾರ್ಯ. ಇತ್ತ ಬರ್ಪಣ ದೂರ ದೂರ ಹೊರಡು ಸಾವು ಮಾರ್ಯ ಬೀಚ್ ರೋಡ್ ಇದೇ ಪೊರ್ತಾನೆ ನೆರ್ಪೇರ ಜಬಿ ಎಂಕ್ಲಿಗೆ ಇನ್ನಿ ಮುಟ್ಟ ನೆರ್ತಿದ್ದೀರಿ ಮಾರ್ಯ, ಎಂಕ್ಲಿಗೆ ಇನ್ನಿ ಮುಟ್ಟ ನೆರ್ತಿದ್ದೀರಿ ಇತ್ತೆ ಗೊತ್ತನ ಪಂಡು ಕೇಳಿ ಒಂದು ಒಂದು ಇರ್ನ ಸಾವು ಈ ಗೇತಾಪುಡು ಹೆಚ್ಚಿ ಮಾರಿ ಆಯಣ ದತ್ತು ಮಾಡಬೆ ಒಂಜಿ ಹಿರಿಯ ಪ್ರಾಯದಕ್ಲು ಪಾತ್ತನ ಒಂಚೂರು ಮಂಡ ಅಳತನ ಮಲ್ತು ಬಾರ್ತೇನೆ ಮಾರ್ಯ. ಭಟ್ರ ಅಂಚ ಅತ್ತಿಗೇನೆ ಇತ ಇರ್ ಸಾವ್ದ ಆರ್ಡರ್ ದೇತೋನೆ ಹೇಳ್ದ ಐಕಿ ಏತ ಆಪುಣು ಕೇಳಿ ಅದು ವಾಟರ್ ಮಾರ್ಯ, ವೆಜ್ ಮಲ್ತು ಕೊರ್ಪ, ತರಕಾರಿ ಮಲ್ತು ಕೊರ್ಪ, ಬುಕ್ಕ ನಾನ್ ವೆಜ್ ಮಲ್ಪುಜೆ ಮಾರ್ಯ. ನಾನ್ ವೆಜ್ ಎಂಕುಲ್ಲ ಮಲ್ಪುಜೆ. ನಾನ್ ವೆಜ್ ಮಲ್ಪುಜೆ ಬುಕ್ಕ ನಿನ್ನ ಮಲ್ಲ ಬೋಡು ಮಾರ್ಯ, ಕೌಂಡು ಬಾರದ ಕೈಲಿ ಹೌದು ಬುಕ್ಕ ಎಲ್ಲಿಯ ಕದೊಲಿ ಪರ್ನಾಪ್ ಬುಕ್ಕ ಮೈಸೂರು ನಿನ್ನ ಮೈಸೂರು ಪರ್ನಾಪ್ ನಣಿಜಿ. ಲೇ ಮೈಸೂರು ಬಂದು ಆಯ್ತಿಂದ ಬೇತೆ ಸೋಕು ದಾಪುನು ಗೊತ್ತನ ಇಟ್ಟು ಒಯ್ಯು. ಅವೇಲ್ ಜ್ಯೂಸ್. ಅವೆಲ್ ಜ್ಯೂಸ್ ಈ ಪರಿ ಬೊಲ್ಪ ಗೆಡ್ಡೆ ಆಪುಂಡು, ಒಂಜಿ ವೇಳೆ ಎಡ್ಡೆ ಆಯ್ತು ನಿನ್ನ ಅಮ್ಮಡ ಪಣಿ ಪಾತ್ರೆ ಜನ ಒಂದೆರಡು ಪಾತ್ರೆ ಬೇ ಸೇರ್ತು ಮರೆ ಇನಿ ಮುಟ್ಟಂಕ್ಲಿಗೆ ಎಲ್ಲ ನೆರ್ತಿದ್ದೇನೆ. ಹೌದಾನೆ? ಉದಾಹರಣೆ ಪಣಿಪೆ, ಒಂಜಿ ವೇಳೆ ಪಲ್ಯ ಹಾಲಾತ್ರ ಪಡ್ಕ ಪಲ್ಯ ಪಲ್ಯ ಹಾಲಣ್ಣ ಪಣಪುಣ ಹೆಚ್ಚಿನ ಗೊತ್ತಲ್ಲ ಏನ್ ಅನ್ಬೇರಿ? ಹೆಚ್ಚು ಸಾವುದ ಪಲ್ಯ ಅದು ಅವು ಉಪ್ಪಡ ಹಾಲಾತ್ರ ಬಡ್ಕ ಹೆಚ್ಚು ಸಾವುದ ಉಪ್ಪಡ ಬಡ್ಕ ಅಡ ಪಾಯಸ ಬಡ್ಪೆ ಇನಿ ಮುಟ್ಟಲ ಪಾಯಸ ಐಕಿ ಇವೇ ನೆರ್ತಿದ್ದೇನೆ ಇನ್ನಿ ಮುಟ್ಟಲ ಪಾಯಸ ಗುಂಜಿ ಇನ್ನಿ ಮುಟ್ಟ ನೆರ್ತಿದ್ದೇನೆ ಸೂಪರ್ ಪಾಯಸ ಅದು. ಭ್ರಮೆ ಇಜ್ಜಿ ಬರೆ ಸರಿ ಪಾಯಸ ಪಾಯಸ ಬಂಟ್ಲು ಒಂಜೆ ಎಂಚಿ ಸಾವುದ ಪಾಯಸ. ಲೇ ಅಡೆ ಪಿರುಂಜಿ ಮಾತಾಡ ಬೇರೆ ಗೊತ್ತುಂಡೆ. ಓ ಮರೆ. ಒಂಜಿ ವೇಳೆ ಅಡಿಗೆ ಸರಿಜ್ಜಿಂದಾಂಡ ಎಂಚಿ ಸಾವುದೇ ಅಡಿಗೆ ಅವು ಅವಳು ಪಂಪು ನಡಿಜಿ ದಾಯಿಗ ಬಂಡ ಅಡಿಗೆ ಅದು ಉಂಡು ಪೋಣಗ ಬಂಡ ಹಣ ಸಾವುದ ಅಡಿಗೆ ಅತ್ತೆ ಮುಕ್ಕ ಸಾವುದ ಅಡಿಗೆ ಮುಕ್ಕ ಒಳ್ಳೆ ಸಾವಿತ್ರ ಪಣೆ ಅವ ಸಾವಿತ್ರ ಮಣ್ಪುಗ ಮಣ್ಪುಗ ಮಾರೆ ಸಾವು ಏತಾಪುಂಡು ಹೆಚ್ಚ ಮಾತ್ರನ ಇನ್ನ ಸಾವು ಗೇತಾಪುಂಡು ನಿನ್ನ ಸಾವು ಅವಡು ಬುಕ್ಕ ಬಣ್ಪು ಮಾತ್ರ ಬೇಕು. ವಾ ನಮ್ಮನೆ ಘಾಟಿ ನೇ ಇರ್ ಪೂತಾರ ಮೀನಿ. ಎಂಚ ಮಾತ್ರ ಮಾತ್ರ ಮಾರೆ ವಾಸನೆ ಬರೋದುಂಡು. ಏನ್ ಕಟ್ಲೆಟ್ ಉಂಡು ಬತ್ತ ಅಪ್ಪ ಅವೇ ನೇ ಇತ್ತ ಕುಳ್ಳೆ ಅಲೆ ವಾಸನೆ ಅರ್ಪಿನ ಅತ್ತು ಮಾರ ಅವು ಕಮ್ಮೆನಲ್ಲ ಪೂತಾಯ. ಆ ಪೂತ ಹುವ ರೋಜಾ ಹುವ ಹುವ ನನ್ನ ಜೀವ ಹುವ ಮಲ್ಲಿಗೆ ಹುವ. ಎಂಟ್ರಿ ಮ್ಯೂಸಿಕ್ ಎಂಕ್ ಮಾತ್ರ ನಿಕುಲ್ದಾನೆ ತಿರ್ಗುನು ದೇತೋನು ಇತ್ತು ಬುದ್ಧಿನ ಮದ ಒಂದೊಂಜಿ ಪಾರ್ಕ್ ಒಂಜಿ ಏತ್ ಕಜೋಲುಲ್ಲ. ಹೇ ರಂಗೋನ್ಯ ಮೂಲೆ ಬದ ಸೈಪಿನಿ ಪೂರ. ನೇತ್ ಮಲ್ಲ ಬಟ್ಟಿ ಅವು ಮಾರ್ನ ಹಾ ಎಂಜೆ ಭೂ ಬಟ್ಟಿದ ಭೂ ಯಾನ್ ಬೇಕು ನಿನ್ನೆ ಮರೆ ಸ್ವಾಮಿ ನಡೆದುಕೊಳ್ಳಲು ನೋಡಿದನು ಹುಡುಗಿಯ ನೋಡಿ ಒರಟನು ಚೆಲುವ. ಹಲೋ ಹಲೋ ಏನಿ ಒಂಜೆಲ್ಲ ಭಾಗ ಎದಕ್ಕೆ ದಕ್ಕೆರ ಭಾಗದಿಗತ್ತು ಅವು ದಿತ್ತಕಣ. ದಾದೆ ನೆಕ್ಕಿ ಎತ್ತು ಒಯ್ಕ್ ಊಕ ಊಕಿಯ ಅಜಿಪ್ಪರು ಬಾಯ್ ಅಜ್ಜಿಪ್ಪ ಅಜ್ಜಿಪ್ಪ ಅಜ್ಜಿಪ್ಪಗೆ ಇತ್ತೆ ಅಜ್ಜಿ ಜಾಸ್ತಿ ಅಣ್ಣ ಜಾಸ್ತಿ ಅಣ್ಣ ಬಾಡ ದೇತೋನು ಇದು ಪೂಕೇತ್ ಅಜಿಪ್ಪ ಮಾರ್ಗ ಮರಂಗೀಗ ಮಾರ್ ಮಾರ್ಗ ತೂ ಜಾಸ್ತಿ ಆಯ್ತಾ? ಓ ಹತ್ತನೇದಲ್ಲೇ ಜಾಸ್ತಿ ಕಾಣೆ ಕಂಡ ಆಂಡ್ ಆ ಪಂಡ ರಡ್ಡು ಮಾರ್ಕು. ಅಂಚನ ಪೂ ತೂದು ಕೊರ್ಪೆ ಎಂಜೆ ಪೂ ತೂದು ಕೊರ್ಪೆ. ಹೇ ನೀನಿ ಮೊನ್ನೆ ಎಲ್ಲಿದೆ ಮರೆ ಕೇಸವನ ಮಳ್ಳ ಹೆಚ್ಚಿನ ಮಾರು ತೂಪಣವು ಎಳ್ಳ ಹೊರಬಗ ಪೂಕಲೆ ಕೊರೋಡ ನುತ್ತೆ ಇರುವ ಯಾನ ಕಾಕಜಿಡಿ ಬರೆದಿಲ್ಲವ. ಖಾಲಿ ಬರೆದೀಪಿನ ನಂದದ ಏಪದಿಂಚಿ ಬರೆದಿತ್ತು. ಮರ್ಮಗೆ ಆವ್ ನಿಕ್ಲೆಗೆ ಇದಾಯ್ತು ಮಸ್ತ್ರ ಮರೆ. ಹಲೋ, ಕಾಸು ಕೊಟ್ಟು ಗೆತೋನಿ ಪೂ ಯಾನು ಮಾರೆ ಆತ ಬಕ್ಕ ದೇವರಿಗೆ ನೀ ಎದೆತ್ತ ತದಾಯೇ. ಎನ್ನದೇ ಗಾತ್ಯ ಅಂಚಲ ಬೋಟಣ್ಣ ಆರಿದ್ದೆ ತೊಂದು. ನಿಕ್ಲು ರಿಕ್ಷಾ ರಿಕ್ಷಾ ತಕಲು ಇಂಚೇನ ಅಂದದ ನಿಕ್ಲೆ ಪೂರ ಧರ್ಮದ ನಾಡು ಇಲ್ಲ ಮ್ಯಾನರ್ಸ್ ಬಂದ್ಬಿಡ ಚೂರ್ಲೆ ಇದ್ದದ. ಎಡ್ಡೆ ಎಡ್ಡೆ ಪಾತ್ರ ಖುಷಿ ಅನಿಕ ಮ್ಯಾನಸ್ ಬಣ್ಣ. ಬಾಸಿಜ್ಜಿ. ಬಾಸಿಂಜಿ ಬನ್ನಿ ಅಲ್ಲ ಬಾಸಿಂಜಿ ಎಂಚ ಬಣ್ಣೆ ಬಾಸಿಂಜಿ ಎಂಚ ಬಣ್ಣೆ ನಾ ಕೇಳಣಿ ಕೇಳಣಿ ಯಾನು ಬಾಸಿಂಜಿ ಬಂಡಿನಿ ನೈ ಕೇಳ ನಾನು ಬಾಸಿಂಜಿ ಬಂಡಿ ನಮಕ್ ನೈ ಕೇಳ ನಾನು ಬಾಸಿಂಜಿ ಬಂಡಿ ನಿಂದು. ಅಂದು ಮಾರ ಕೇಂಡೆ ಇವನೇ ಬಂಡಿನಿ. ಅಲ್ಲ ಅದೇ ಬಂಡಲಿಯ. ಅಂದ ಕೇಂಡೆ ಈ ಕೇಂಡ್ ಪೋ. ನಾನೇ ದುಬಿ ನಾನೇ ಶ್ಯಾ ನಿಖಿಲ ಮಾತ ಪೊಟ್ತಾಂಡ ನಿಖಿಲ ಮಾತ ಪಾತೆ ಹೆಂಗ್ ಪೊಟ್ಟಿಜ್ಜಿ ಹೆಂಗ್ ಪತ್ತಾಯ ಬೋರಂಡು ಪತ್ತಾಯ ಬೋರಂಡು. ಛೆ, ಎಂಚಿನ ಪೊಣ್ಣು ಮಾರೆ ಆತ ಸೋಕದೊಂಜಿ ಪೊಣ್ಣು ಪತ್ತ ಐವಾಗ ಪೋಪ್ನಗೆ ಸೀದಾ ಐನು ದೆಕ್ಸ್ಪೋ. ದಾನೆ ದಾನೆ ಪರಬ. ಎಂಜಿನೆ? ದಾನೆ. ಬಾಡಿಗೆ ಬೇಲೆ ಊರು ಬಾಡ 500 ರೂಪಾಯಿ. ದಾದ ದಾದ ಮಾತೇರ್ ನೀರು. ಅಂತ ಅಟ್ಟು ದಾದ ಮಾತ್ ನೀರು. ರೂಪಾಯಿ ಸಂಬಳ ಅಡಿಕೊಂಡು ಧರ್ಮ ದಾಯ. ಯಾ ದಾಗಿ ಹೆಂಗ್ ಪತ್ತಾಯ ಬಸ್ ಮಾರ್ಕೊಂಡು ಬಾರ್ಸೆಲೆ ಐಟ್ ಅವನ್ ಗಂಡ ಹೋಗಿನ್ ಪೂ ಒಟ್ರಾಸಿ ಮರ್ಲರಾಗ ಮಾತೇರ ಇಲ್ಲಿ ಮುಲು ಮಾರ್ಕೆಟ್ ಮಾತೆ ಕಾರೆ ಕಂಡೆ. ಪರಬಾಗಲ ಪೋಕಲತೆ. ಬಣ್ಣಾರೆ ಐದು ತತ್ತಲು ಬಣ್ಣ ಐದು ದಾಯ ವರ್ಗು ಸ್ವಲ್ಪ. ನಾ ನಾ ನಾ. ಅವು ಏನವು ಏನವು? ಅಡಿಗೆ ದಾರಿ. ಸಾವು ಅಡಿಗೆ ದಾಲ್ ಸಾವು ಅಡಿಗೆ ಪೂರ ಮಲ್ಪೆಣ್ಣ ನಿಕ್ಕಲ ಮಲ್ಪು ಗವ. ದೂರ ಓಡಿರು. ಇತ್ತಂಗ್ ಬೀಚ್ ರೋಡ್ ಬೋಡ ಬೀಚ್ ರೋಡ್ ಮೂರು ಕಾಮತ್ತ ನಂಗಟ್ಟು ಸಾಮಾನು ಉಂಡು. ಅಡ್ ಪೂರ ಐಕ್ ಪಾತ್ ಪೋಯ್ ಮಾರೆ. ಸರಿ, ಸರಿ, ಸರಿ. ನಿಕ್ಕು ಕೆಬಿಗೆ ಉಂಡ. ಕೇಂಡು. ನಿಕ್ಕು ಕೇಳೋಣ ಕೆಬಿ ಅವು. ಈ ಬೇದ ಕಿಬಿಗೆ. ಅವು ಕೇಳುಗ. ಇಂದುಲ ಕೇಂಡಿ. ಹಾ. ಇರಗಿತ್ತೆ ಕೇನನ್ನ ಕೆಬಿ ಅವಡ. ಜೈ. ಕೇನನ್ನ ಕೆಬಿ ಅವಡ ನಮ್ಮ ಅಮ್ಮ ಕೇನು. ಏ ಒಡಗಿ. ಅವೇ ಮೇನ ಅಮ್ಮನ ತೂದರ್ಕಂತ. ಅಕ್ಕರೆ ಯಾರ ಕುಲ್ಲೆ ಸಾ. ಕೆಬಿಗೆ ಉಂಡ. ಮಗ ಅಡ್ಲ ಕೇಂದು. ಯಾನ್ ಎಕ್ಕಾಡ್ ನಿಂಚಿ ಬಂಟ ಮೂರು ಕುಳ್ಳನ್ನು ಮಾರೆ ಎಕ್ಕಾಡ್ ಬತ್ತಿರು ಬೋನು ಒಂಜಿ ಬೀಚ್ ರೋಡ್ ಕೊಂಚ ಬುಡು ಮಾರೆ. ಆವಿ ಯಾ ಬುಡ್ಪೆ. ಬುಡ್ಪೇಟ. ಯಾ ಬುಡ್ಪೆ. ಇನ್ನ ಸೌಂಡ್ಗೆ ಹೊರ ಬಿಸಿರೋಡು ಬುಡಿಯ. ಎಂಚ ಸಾಗೆ ಉಂತಿಯ. ಬೀಚ್ ರೋಡ್ ಬುಡ್ಪೇಟ. ಬೀಚ್ ರೋಡ್ ಬುಡ್ಪೆ ಪೋಯ್ ಇತ್ತ ಏನು ಕಟ್ಟ ಉಂಡು ಇರ್ನ. ಎಲ್ಲ ಕಟ್ ಕಾಮತ್ತ ನಂಗಟ್ಟು ಉಂಡು ಸಾಮಾನು ಪೂರ ಉಳೈ ಪಾಡ್ನ ಪಾಪ್ನ. ಆವ. ಆವ. Excuse me. Yes. Tell me. ಲಗ್ಗ ಇರತ್ತೆ ಇರ್ಬಲಿ. ಯಾನ ಎಂಕ್ಲ ಓಡೆ ಬಾಟ ಕೈ ಬಾಟ ಸೆಟ್ ಹೋಯ್ತಾ. ಎಂಕ್ಲ B C road ಮುಟ್ಟ ಪೋರೆತ್ತ. ಇತ್ತ ನಿಕ್ಕಲ ಬೀಚ್ ರೋಡ್ ಬಟ್ರೆ ಇರೇ ಒಡೆ ಬಾಯರೆ. ಸಾವುಗು. ಒಡೆ ಬಾಯರೆ. ಬೀಚ್ ರೋಡ್ ಸಾವು ಮಾರೆ. ಬೀಚ್ ರೋಡ್. ಆ ಕೆಬಿ ಕೇಳು ಜೊತೆ. B C road. Beach ಒಡೆ ಬಾಯರೆ. ನಿನ್ನ ಸಾವು. ಬೀಚ್ ರೋಡ್ ಮಾರೆ ಸಾವುಗು ಪೋಪಡೆ. ಆಂಡ್ ಮಾರ. ಬಂದ್ಬೇಡ. ಎಂಜ ಮತ್ತೆ ಬಟ್ರೆ ಎನ್ನ ರಿಕ್ಷಾದ ನಾಲ್ ಟೈರ್ಲ ಪಂಚರ್. ಇತ್ತಿರ ಪಾತ್ರ ಮಾರ್ಯ ಇತ್ತಿರ ಪಾತ್ರ ವೆಂಕಟರಮಣ ಗೋವಿಂದ ನಿಕ್ ನಾಲ್ ಒಂತು ಮರೆ ನಿಕ್ ಮೂಜೆತ್ತ. ಎಂಜೆ. ಮೇಡ ರಿಕ್ಷಾಗೆ ಟೈರ್ ಮೂಜೆತ್ತ. ಮೂಜಿ ಟೈರ್ಲ ಪಂಚರ್. ಇನಿ ಅವಡ ಮರೆ ಪಂಚರ್. ಅವಳು ಅತ್ತಿಯೋ ಸೈಲೆನ್ಸರ್ದ ವಾಸರ್ ತಾಲ್ದಿನಿ. ತಬಾ ನಿನ್ನ ಸೈಲೆನ್ಸ್ ಅಡೆ ವಾಸರ್ ಏರುಗುಲ್ಲದಿನಿ. ತುಂಬಿ ಇತ್ತು. ಇತ್ತ ಎಂಚಿನ ಮರೆ ಬರ್ಪು ಜನ ಈ ಬರ್ಪಡ ಮರೆ. ಇದು ಇರ್ ಬಂಡೆ ಚಾನ್ ಹೋಚನೆ ಮೇನ್ ಚಡ್ಡಿ ದೋಸ್ತ್ ಮೇ ಮೇ ಬರ್ಪಿ. ಈ ಬರ್ಪಡ ಮರೆಯ ಕಾಮತ್ತೆ ಸಾಮಣ್ಣುಂಡು ಉಳೆ ಪಾಡ್ನ ಪೋಪಡ. ಯಾನ್ ಬರ್ಪುಜಿ. ದಾನೆ. ಎಂಕಿನಿ ರಿಕ್ಷಾ ಬಿಟ್ರೆ ಬಲ್ಲಿ ಬಂತೀರಿ. ದಾನೆ ಮಗ. ಎಂಕಿನಿ ಅಮ್ಮೆ. ಸೈತ್ ಪೋಯ್ತು ನಂಗೆ ದಿಕ್ಕು ಸೈತ್ ಪೋಯ್ತು ನಂಗೆ ದಿಕ್ಕು ಇಂಚಿನ ಆಮೆ. ಅಮ್ಮೆ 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 ರಿಕ್ಷಾ ಬಿಟ್ರೆ ಅಮ್ಮೆ ಇಟ್ಟು. ಎಂಚಿನ ಆಮೆ ರಿಕ್ಷಾ ಬಿಡೋಲಿ ಮಾರ. ಹೋಯ್ ಆಂಡ್ ಮಾರೆ ಬರ್ಪೆ ನಾವು. ಬರ್ಪತ್ತ ಸಾಮಾನು ಉಳೆ ಪಾಡ್ದು ಪೋಯತ್ತ ಬೊಕ್ಕೆ ನಿಕ್ಕಲಿ ರಿಕ್ಷಾದ ಕ್ಲಿ ಸಮಯ ಮರೆ ನಿಕ್ಕಲಿ ರಿಕ್ಷಾದ ಕ್ಲಿ ಸಮಯ ನಿಕ್ಕಲಿ ಎಕ್ಕಾಡಿ ಯಾಣ ಎಕ್ಕಾಡಿ ಬತ್ತುಕೊಳ್ಳುದೆ ಒಂಜಿ ಒರಿ ಪಾಪದೇ ಬರೆ ಒರಿ ಒಂಜಿ ಲೆತ್ತೊಂದು ಬಾರೊಂಡು ಬೀಸರೋಡು ನಿಕ್ಕಲಿ ಪೋಪರ they. ನಿಕ್ಕಲಿ ಬಲೆ ಎಂಚಿ ಬಲೆ ಎಂಜ ನೀರು ರಿಕ್ಷಾ ತಕ್ಕ ಸಮಯ ನಿಕ್ಕಲಿ ರಿಕ್ಷಾ ತಕ್ಕಲಿ ನಿಕ್ಕಲಿ ಅನ್ಎಜುಕೇಟೆಡ್ ಪುರ್ಸು ನಿಕ್ಕಲಿ. ಲೇ ಎಂಚಿಗೆ ಲೇ. ರಿಕ್ಷಾದಾಗ ಸಮಾಜ ಪನ್ಪರತ ಇರು. ಇತ್ತ ಕೊಂಜ ಬಲೆ ಕುಲ್ಲು ಎಂದು ಪನ್ಪಿನಕುಲು ಏರಿ. ಏರಿ. ಎಂಕುಲು ರಿಕ್ಷಾದ ಇರ್ನ ಸಾಮಾನ್ ರಿಕ್ಷಾ ಅಡ್ಡಿಲಿ ಹೋದ ಅಂಗಡಿ ದಾಲ ಹೊಸ ಬಾಲೆ ಪನ್ಪುನಕುಲು ಏರು ಎಂಕ್ಲಂಚಿನ ರಿಕ್ಷಾದಾಕುಲು. ಬಲೆ ಅಕ್ಕ ಯಾನ್ ಬುಡ್ಪೇರು ಪನ್ಪಿನಕುಲು ಏರಿ. ಏರಿ. ಎಂಕುಲು ರಿಕ್ಷಾದಾಕುಲು. ಕುಲ್ದಾರ್ ನಾಂಡ ಪಣೀತಿ ಎಜೆಸ್ಟ್ ಮಂದ್ ಕುಲ್ಲೆಂದು ಪನ್ಪುನಕುಲು ಏರು ರಿಕ್ಷಾದಾಕುಲು. ಒಂಜಾಯ ಕಾಸಿನ ಮಲ್ಲೆ ಎರ್ಲೆ ಕೊರ್ಲೆ ಪನ್ಪಿನಕುಲು ಏರಿ. ಎಂಕುಲು ರಿಕ್ಷಾದಾಕುಲು. ಮರಲ ಬಣ್ಣರಿಕುಲು ಎಂಜ ಕಾಸಿನ ಎಲ್ಲ ಕೊರು ಮರಲ ಬಣ್ಣರಿಕುಲು ಏರಾಂಡಲ ಪರವರುಡು ಬತ್ತಂಡ ಅಕ್ಲಿಗೆ 1 ಕಿಲೋಮೀಟರ್ ಬರುತ್ತಿನ ನಿಕುಲು ಅಕ್ಲೆ 5 ಕಿಲೋಮೀಟರ್ ತಿರ್ಗಾದು ಮೀಟರ್ 500 ರೂಪಾಯಿ ಪಾಡ್ ಏರ್ ರಿಕ್ಷಾದಾಕುಲು. ಅವು ಏರ್ಲ ರಿಕ್ಷಾ ದಾಕನ ಸಾಮಾನ್ ಮಾತ ಬುಡ್ದು ಬೋಂಡ ಮೊಬೈಲ್ ಅವನ್ ಮಾತ ಏರ್ ಇಲ್ಲ ಪತ್ತ ಮೊಬಿನಿ ರಿಕ್ಷಾದಾಕುಲು. ಅದು ಮಾತ್ರ ಬೊಕ ಬರ್ದು ಅಲ್ಪ ಅಲ್ಪ ಗಲಾಟೆ ಮಾಡ್ತಾರೆ ಏರಿ. ರಿಕ್ಷಾದಾಕುಲು. ಓವೇ ಒಂಜಿ ಕೇಸ್ ತಿಕ್ಕಡಿ ಐಟ್ ಸುರುತ್ತ ಪುದರ್. ರಿಕ್ಷಾ ದಕ್ಕುನಾ? ಐಕೆ ಪನ್ಪುಣ ಎಂಕ್ ರಿಕ್ಷಾ ದಕ್ಕಲ ಆಂಡ ಆಪುಜಿ ಮರೆ ಕಾರ್ ಮಲ್ತೆ ಪೋಪೆ ನಾನು. ಇರು ರಿಕ್ಷಾದಾಕ್ಲಿನ ಆತ ಸಸಾರ ಮಂತ್ ಮಾತಾಡುತ್ತೆ. ಅಂದೇ ರಿಕ್ಷಾದಾಕ್ಲು ರಿಕ್ಷಾದಾಕ್ಲು ಬಂದು ದಾದಾ ಸಸಾರ ಮಲ್ಪುಣೀರು. ಆನೆ ಬೀಸಿ ರೋಡುಡು ಒಂಜಿ ಮದ್ಮೆ ದೀತಿನ ಬಂಗಾರ ದಕ್ಕದು ಪೋಯಿನೇನು ಒರಿಯ ಕೊನೋದು ಅಕ್ಲ ಇಲ್ಲಡೆ ಎತ್ತದ ಅಕ್ಲ ಮರ್ಯಾದೆ ಒರಿಪದೆ ಆ ರಮೇಶ್ ಅಣ್ಣೆಲ ಒರಿಯ ರಿಕ್ಷಾದಾರು. ಒಂಜಿ ಬಾಲೆ ಸೀರಿಯಸ್ ಉಡುಪುನಾಗ ಖಾಲಿ 4 ಗಂಟೆಡು ಬ್ಯಾಂಗ್ಳೂರ್ಗೆ ಆಂಬುಲೆನ್ಸ್ ಅಡೆ ಎತ್ತದಿನ ಅನಿಫ್ ಆರ್ಲ ಒರಿಯ ರಿಕ್ಷಾದಾಯ್. ಆತ ಮಾತ್ರದಾಯ್ ಎಂಕ್ಲಂಚಿನ ಕಲಾವಿದರನು ಒಂಜಿ ಸೂಪರ್ ಸ್ಟಾರ್ ಮಲ್ತಿನಕುಲು ಅವಲ ರಿಕ್ಷಾದಕುಲೆ. ಅದಿ ನಿಕ್ಲಂಚಿನಕುಲು ಅಂಚಿನ ಪುರ ಪಾತೆರ್ದೆ ಎಂಕ್ಲಂಚಿನ ರಿಕ್ಷಾಕ್ಲೆ ಮರ್ಯಾದೆ ಚೆಂದ ಕುಲ್ದಿನಿ they ಒವೇ ಒಂಜಿ ಮಾರ್ಗಡು ಎತ್ತೆ ಮಲ್ಲ ಘಟನೆ ಅವಡು ಸುರುಕು ಮಲ್ಲ ಮಲ್ಲ ಕಾರ್ ದಕುಲು ಬರ್ಪುಜೇರಿ ಬರ್ಪುನಿ ಎಂಕ್ಲಂಚಿನ ರಿಕ್ಷಾದಕುಲೆ. ಆತೇನ ಒವೇ ಒಂಜಿ ಅಪಘಾತದ ಅಪಗ ಬ್ಲಡ್ ಬೋರ್ಡು ಅವೇನ್ ಡೊನೇಟ್ ಮನ್ಪೊಡ್ದಂಡ ಸುರುಕಾದ ಏರ್ಲ ಬರ್ಪುಜೇರಿ ಬರ್ಪುನಿ ಎಂಕ್ಲಂಚಿನ ರಿಕ್ಷಾದಕುಲೆ. ಅವೇನ್ ನೆನಪುದಿಲೆ ಆತೇನೆ ಮಾತೆಟ್ಲ ಫ್ರೀ ಫೈರ್ ಅಂದ ಬರೆಪುಜೇರಿ ಧರ್ಮకు ಪೋರೆ ವೈಟಾರ್ಲ ಉಂಡೆ ಇಜ್ಜಿ ಸರಿಯಾದ ತುಲೆ ರಿಕ್ಷಾದ ಪಿರೋಡು ಬರೆದುಪ್ಪಿರಿ ಗರ್ಭಿಣಿಯರಿಗೆ ಉಚಿತ ಪಯಣ ಅಂದೆ ರಿಕ್ಷಾದ ಕುಲು. ಏರ ಒರಿ ಮಲ್ತಿನ ತಪ್ಪುಗು ಮಾತಾ ರಿಕ್ಷಾದಕ್ಲೆನ್ ದಾಯಿ ಊರು ದೂರವಾರಿ ನೇ ಪ್ರತಿ ಊರುಡ್ಲ ಎಡ್ಡೆಡ್ಡೆ ರಿಕ್ಷಾದಕ್ಲು ಉಲ್ಲೇರು ಅಂಚಿನ ರಿಕ್ಷಾದಕ್ಲೆಗ್ ಎಂಕಲ್ನ ಏಪಾಗ್ಲ ಸೆಲ್ಯೂಟ್. ಎಂಕುಲ್ ರಿಕ್ಷಾ ಡ್ರೈವರೇ ಸಾದಿಡ್ ಕಾಪುನ ದೇವರಿಯೇ. ಅದು ಮಾರೆ ತಪ್ಪಾಡು ಏನೋ ಒಂಜಿ ಪಾತ್ರದ ಪೋಡು ಮಾರೆ ಐಕ್ ದಾಯಿ ನಿಕ್ಲಿ ಐಕ್ ಬಂಜಿ ಪೋಡುಲಿ ಇತ್ತೆ ಎಂಚಿನ ಮಾರೆ ಈ ಬರ್ಪಣ. ಇರೇನು ಆಯ್ ಬಿಡ್ಪಿ. ಆ. ಈ ಬಲ ಎನ್ನು.